ಜಿ ಚಾಲೆಂಜಿಗೋಸ್ಕರ ಯಾನಿನಿ ಲಾಗ್ ಮಂತೊಂದುಲ್ಲೆ ಎಂಕ್ಲೆ ಮಧ್ಯಾಹ್ನದ ಎಕ್ಸಾಮ್ ದಾತು ಜಿನಲ್ಲ ಸೊ ಚಾಲೆಂಜ್ ಉಂಡತ ಇನ್ನು ಮನ್ಪುಕ ಬಂದು ಓದಿರೆಗ ಉದಾಸೀನ ಓದಿರನೆ 15 ದಿನ ರಜೆ ಉಂಡು ಬರ್ಸಲ ಸೋಪು ಜಿಪ್ಪು ಜಿಪ್ಪು ಗಂತೆ ಪುಂಡು ಅಂಡ ಆಪ್ಷನ್ ಉಳ್ಳಂಡ ಲಾಸ್ಟ್ ಪಾಠ ಅಂತ ಕೊಂಡ ಓಡಿ ಎಲ್ಲ ಪುಂಡು ಯಾನು ಇಲ್ಲಡ್ದು ಬಿದ್ದಾಡ್ಬೇಕ ಆ ತೋರ್ತನಾಗ ಒಂಜಿ ಒಡ್ಡು ದಿಪ್ಪುಂಡು ದೇವರೇ. ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ನ್ಯೂ ಲಾಗ್. ಮತ್ತೆ ಲಂಚ್ಲರ್ ಮಾತೆಲ್ಲ ಸೌಖ್ಯ ಅನ್ನಂತದೆ ಯಾನ ಸೌಖ್ಯಲೆ. ಸೊ ಇನ್ನೆಂಗ್ಲೆ ಎಕ್ಸಾಮ್ ಸೊ ಚಾಲೆಂಜನ್ನ ಆಕ್ಸೆಪ್ಟ್ ಮಂತ್ ನಿರ್ಧಾರ 15 ದಿನತ್ತ ಲಾಗ್ ಕಂಟಿನ್ಯೂ ಮನ್ಪೊಡು ಬಂದು ಒಂಜಿ ಚಾಲೆಂಜಿಗೋಸ್ಕರ ಯಾನಿನಿ ಲಾಗ್ ಮಂತೊಂದುಲ್ಲೆ ಎಂಕ್ಲೆ ಮಧ್ಯಾಹ್ನದ ಎಕ್ಸಾಮ್ ದಾತು ಜಿನಲ್ಲ ಸೊ ಚಾಲೆಂಜ್ ಉಂಡತ ಇನ್ನು ಮನ್ಪುಕ ಬಂದು ಸೊ ಇತ್ತೆ ಗಂಟೆ 15 ಏನನ ಕಾಲೇಜಿಗೆ ಪಿದಾಡುಡು ಈ ಥರ ಚೂರು ಓದೋಯ್ತೆ ಬುಕ್ಕ ಇಲ್ಲದ ಬೇಲೆ ಮತ್ತೆ ಪುಂಡದ ಸೊ ಇನ್ನೊಂದು ಚೂರು ಓದೋಯ್ತೆ ಇತ್ತೆ ಪಿದಾಡುಡು ಪಿದಾಡಿರೋದುಂಬು ಮಧ್ಯಾಹ್ನದ ಕತೆ ಎಕ್ಸಾಮ್ ಅಂಚೆತ್ತೆ ಮುಲ್ಪ ತಿಂದುದೆ ಪೋಯಿ ಬಂದು ಟಿಫಿನ್ ಕೊಂಡದ್ದು ಅಲ್ಲಿ ಇನ್ನೆರ್ಲ ಸರಿ ಅಪ್ಪಜಿ ಪರ್ಸಲ ಬರೋಂದಿಬ್ಬುಡು ರಗಳೆ ಬಂದು ಅಂಚ ಮೂಲೆ ತಿಂತು ಪೋಯಿ ಬುಕ್ಕ ಎಕ್ಸಾಮ್ ನಾನು ಒಂಜಿ ಅರ್ಧ ಗಂಟೆ ಇಪ್ಪನ ಬಣ್ಣಗ ಜಾಸ್ತಿ ಓದಿರ ಸುರು ಮನ್ಪತ ಅಂಚ ಅಲ್ಲಿ ತಿನ್ರಾಗ ಅಪ್ಪುಜಿ ಐಕ ಮುಲ್ಪನೆ ತಿಂದು ಪೋಯಿ ಬಂದು ಸೊ ಇತ್ತೆ ತಿನ್ನೋಡು ಎಂದೆಲ್ಲ ರೆಡಿಲ ಆತಜಿ ತರೆ ಒಂಜಿ ಬಾರ್ದಿತ್ತೆ ಬೊಳ್ಪುಗೆ ಓ ಇತ್ತಿತ್ತಲ್ಲಿ ಎಂಚ ಆತನಂದ ನನ್ನ ರೆಡಿ ಆಡತ್ತೆ ಒಂದು ಐತೆಂಕ್ ತಿನ್ನೋಡು ದೋಸೆ ಉಂಡು ಬುಲ್ಪದ ಇನ್ನೇ ತಿನ್ಪುನ ಎರಡಕ್ಕ ಪಿದಾಡ್ನ ಪೋಮ್ನ 15 ಕಾಲಿಗೆ ಬಸ್ಸು ಮತ್ತೆ ಅಂಚಾಯಿನಿ ಈ ಜನ ಏಪಲ್ ಉಂಡದ 15 ಕಾಲಿಗೆ ಬಿದ್ದಾಡ್ನೋ ಇನ್ನು 11 ಗಂಟೆಗೆ ಬುಕ್ ಮಾಡಿಸಿದ್ದು ಕುಲ್ಲುದೆ ದಯಪಂಡ ಲಾಗ್ ಮಾಡ್ಬಿಡದ ಅವು ಅಲ್ಲಿ ಟೈಮ್ ಹೋಗ್ಬಿಡು ಗೊತ್ತೇ ಆಬಿಚ್ಚಿ ಅಂಚ ಏನಿದೆ ಅದನ್ನು ತಿಂತೆ ಗಾಯ್ಸ್. ದೋಸೆ ಬುಕ್ ಟೊಮೆಟೊ ಸಾರು ರೆಡ್ಡೆ ದೋಸೆ ಮಾಡೋಣ ನಾವು ಬುಕ್ ಬಸ್ ಇಟ್ಕೊಂಡು ನಿದ್ರೆ ಆರ್ಪು ನಿಂಗೆ ಜಾಸ್ತಿ ತಿಂದುಂಡ ಐಕ್ ರೆಡ್ಡೆ ದೋಸೆ. ಹೇ ಗಾಯ್ಸ್, ನಾನು ರೆಡಿ ಆಯೆ ಸೊ 11 ಜರ ಉಂಡು ಚಾಪಡ್ದು ಚಾದೈ ದೋಸೆ ತಿಂದದ್ದು ರೆಡಿ ಆದನಾಗ 11 ಇರುವ ಬಸ್ಸು ಅಂಚ ನಮ್ಮನೆ ಚೂರು ಬೇಗ ಅದು ಓದಿತ್ತಂಡ ಬಸ್ ಮಿಸ್ ಆಗ್ಬಿಟ್ಟದ ಅಂಚ ಮತ್ತೆ ಕತೆ ಅಮ್ಮಲ್ಲಿ ಇಜ್ಜಿರು ಅಮ್ಮ ಭೇಟಿ ಗೊತ್ತಿರು ಬರ್ವೇ ಬೀಗ ಪಾಡೊಂದು ಪೋಲ ಅಂತೀರು ನಾವು ಈಗ ಪಾಡೋ ಒಂದು ಪೋಡು ಅಂಚ ಏತು ದಿನ ಎಕ್ಸಾಮ್ಗೆ ರಜೆ 15 ದಿನ ಮತ್ತು ಎಕ್ಸಾಮ್ಗೆ ರಜೆ ಅಂದು ಓದಿರಾಗ ಉದಾಸೀನ ಓದಿರನೆ 15 ದಿನ ರಜೆ ಉಂಡು ಬರ್ಸಲ್ಲ ಸೋಪು ಜಿಪ್ಪು ಗಂತೆ ಪುಂಡು ಬುಕ್ಕ ಎಂಕ ಜೆಪ್ಪೆರ ಪಗ್ಗಿಲ ಜೆಪ್ಪೆರ ಒಂದಿದ್ದಾನೆ ಪಂಡ ಬಜ್ಜಿಗೆಲ್ಲ ಇರ್ತದೆ ಅಂಚ ಐದಕ್ಕ ದಾದಾ ಪಗೇಲ್ ಮತ್ತೆ ಹಿಂಗೆ ಜೆಪ್ಪೆರ ಒಂದಿಚ್ಚಾನು ಬಜ್ಜಿಗೆಲ್ಲ ಯಾರು ಮತ್ತೆ ಇತ್ತನು ಸೊ ಅಂಚೈತೆ ಪೋಡು ಮತ್ತೆ ಓದುದು ಆತಜಿ ಮರ್ರೆ ಇಂಕ್ ಇವು ದೇವ್ರೆ ತಾಳ್ಮನ್ ಆದತನ್ರಿ ಎತ್ತು 10 18 ಪಾಠ ಉಂಟು ಆಜಿ ಪಾಠ ಅದನ್ನು ಕರೆಕ್ಟ್ ಓದಿದೆ ಅತಿ ಆತೆ ಐದನ್ನ ಆಜು ಪಾಠ ಓದಂಡ ಯಾರುಂಡು ಅಂಡ ಆಪ್ಷನ್ ಉಳ್ಳಂಡ ಲಾಸ್ಟ್ ಪಾಠ ಅಂತ ಕೊಂಡ ಓಡಿ ಎಲ್ಲ ಉಂಡು ಯಾನು ಸುರು ದಾಜಿ ಪಾಠ ಓದೋಣ ಸೊ ಕೊಡಿ ಗಟ್ಟಿ ಬುಕ್ಕದ ನಾ ಮಾತು ಓದೋಂಡ ಕನ್ಫ್ಯೂಸ್ ಆಗ್ಬಿಡದ ಸೊ ಈಗ ಇತ್ತೆ ಪೋಯ್ ನಮ್ಮ ಬ್ಯಾಗೆಲ್ಲ ರೆಡಿ ಉಂಡು ಪೂರ ರೆಡಿ ಉಂಡು ಬೀಗ ಹೊಡೆದ ಬರ್ಪೇನ್ ಬೀಗ ಪಾಡ್ತಿಕ್ವೆ. ಹೇ ಗಾಯ್ಸ್, ಯಾನು ಎಲ್ಲರಿಗೂ ಬಿದ್ದಾಡ್ಯ ಮುಗಾಲುಂಡು ಯಾನು ಇಂಚನೆ ಎಂಕೇಪ ಎಕ್ಸಾಮ್ ಇಪ್ಪು ಬೊಟ್ಬಿಟ್ಟಿಗೆ ಸೋಕು ದೊಂಬಾಪ ಯಾನು ಎಲ್ಲರದು ಬಿದ್ದಾಡ್ಬೇಕಾ ಆ ತೋರ್ತನಾಗ ಒಂಜಿ ಒಡ್ಡು ದಿಪ್ಪುಂಡು ದೇವರೇ ಬರ್ಸ ದಾದ ಗೊತ್ತಜಿ ಬುಕ್ಕ ಯಾಂದದ ಅಂಡ ಬೇಲೆ ಮಲ್ಪೋಡು ಜಾಲಗ ದಪ್ಪನಾಗ ಪಿರಿ ಇಂದು ಬರ್ಸ ಸುರು ಹಾಕೊಂಡು ಉಳ್ಳಾಟಗಳು ಒಂದಿಪ್ಪನಾಗ ಸೊ ಬುಳ್ಕಿರಿ ಆತ ಹಿಂಗೆ ಬರ್ಸವರ ನನಗೆ ಜೀವ ಪುಣ್ಣ ಆತು ಬರ್ಸ ಏನಾಗ್ತದೆ ಆಪುಜ ಅದಾದ ಹಿಂಗೆ ಗೊತ್ತಜಿ ಪಾಯಿಂಟ್ ಕನ್ಫ್ಯೂಸ್ ಆಪುಂಡು. ಗೈಸ್ ಬಸ್ ಸ್ಟ್ಯಾಂಡ್ ರೀಚ್ ಆಗಿ ನಾನು 2-3 ನಿಮಿಷ ಉಂಡು ನಾನು ಐನಾದ್ರು ಸ್ಲೋ ಗೊತ್ತು ಆಡ್ಲ ಬೇಗ ಗೈಸ್ ಸಾಕದು ಬಂದು ಬಸ್ಸಿಗೆ ಕಾತು ಬಸ್ಸೇ ಗೊತ್ತಿದ್ದಿ ನಾನು 12 ಅಲ್ಲ ಉಂಟು ನಾನು ಏತೊರ್ತು ಬಸ್ ಬಂದು ಗೊತ್ತಿದ್ದಿ ಗೈಸ್ ಜೊತೆ ಹಿಂಗೆ ಕಟ್ಟೋದಕ್ಕೆಲ್ಲ ಬೇಕರಿ ಬರ್ತದೆ ಎಕ್ಸಾಮ್ ಪರ ಮುಗಿದು ಪಂಜಾಡು ಬೇಕರಿ ಬರ್ತದ ಸೊ ಅಯ್ಯೋ ರಾಮ ಪಪ್ಸ್ ಯೋಗಿಲ್ಲಲ್ಲ ಮೋಕ್ಷಿತಲ್ಲ ಮೇಘಜ್ಜಾಲ ತುಳಸಿಲ್ಲಲು ಕಯ್ಯ ಪಪ್ಸ್ ಏಕ ಪಪ್ಸ್ ಈ ದಿನ ನಿನ್ನ ನೀರು ಮಾಡಿ ಪಪ್ಸದು ಸಾಸ್ ಕೊಡೋದು ತಿಂತಾನೆ ಮೋಕ್ಷಿಗ ತಿಂಗಳಿಗೆ ಲಾಗ್ ಕಂಟಿನ್ಯೂ ಅಂತ ಎಕ್ಸಾಮ್ಗೆ ಅರ್ಧ ಗಂಟೆ ಇಪ್ಪನಾಗ ಇರ್ತಿತ್ತು ನಾ ಕಾಲೇಜಿಗೆ ಅಂತ ಲಾಗ್ ಮಾಡ್ತಾನ ಸಿಚುವೇಶನ್ ಇಜ್ಜಂಡೇನು ಮೇಘದ ಕೆಲಸ ಎಲ್ಲ ಊರು ತುಂಬ್ಕೋತೀರಿ ಕಲ ಬಾಕಿ ಆಗ್ತದೆ
ಈಗ ನಮ್ಮ ಜೊತೆಗೆ ಹೇ ಗಾಯ್ಸ್ ಏನಿಲ್ಲಾಗಿತ್ತೆ ಸೊ ಲೇಟ್ ಆನಂತೆ ರೋಡ್ ಬಂದಾಗ ಲಾಗ್ ಮಂತ್ ಗಂಟೆ 7 ಇಲ್ಲಿ ಕತ್ತಲೆ ಚಳಿ ಕೋಟ ವರ್ಷದ ಅಂಚ ನಾ ತುಕ್ಕ ನೈಟ್ ಏನು ಲಾಗ್ ಕಂಟಿನ್ಯೂ ಅನ್ಪೆ ದಯಪಂಡ ಒಂದು 5 ನಿಮಿಷದ ಲಾಗ್ ಆತುಜಿ ಸೊ ಅಂಚದು ನಾನು ನೈಟ್ಲ ಕಂಟಿನ್ಯೂ ಅನ್ಪೆ ಗಾಯ್ಸ್ ಬೈಯಾಗ ಬರ್ಸ ಬರೋ ಇಂತ ನಂಚ ಮಿಕ್ಸರ್ ತಿನ್ಕ ಬಂದಾಂಡು